Hi, ನಮಸ್ತೆ. ಮಾತೆರ್ಲೆಂಚೊಲ್ಲರು ಎನ್ನ ಪ್ರೀತಿದ ಮಿತ್ರರು, ಅಂಚನೆ ಬಂಧುಳು ನಿಕುಲೆ ಪೂರ ಅಂಚಾದ್ ನಿಕಲ್ಡ ಪಾತೆರೊಂದುಲ್ಲೆ. ಬೊಕ್ಕ ಇತ್ತೆ ಒಂಜಿ ಇನಿ ಒಂಜಿ ಆರೋಗ್ಯಕರವಾಯಿನ ಒಂಜಿ ಚಟ್ನಿ ಮಲ್ಪುಗ ಅಂದ್ ಮಲ್ಪುಗನೆ. ದಾಯೆ ಪಂಡ ಈ ಚಟ್ನಿದ ಮಹತ್ವ ದಾದ ಪಂಡ ಪನ್ನಗ ನಮ್ಮ ಈ ಬಾಯಿಗೆ ಪತ್ತಂದಿಪ್ಪುನಗ, ಜೀರ್ಣಶಕ್ತಿ ಇಜ್ಜಂದಿಪ್ಪುನಗ ಒಂಜಿ ಮಲ್ಪುನಂಚಿನ ಒಂಜಿ ಚಟ್ನಿ. ಅವು ದಾದ ತೂಕ. ಇಂದೆ ಒಂದು ಬಚ್ಚಿರೆ, ಬಚ್ಚಿರೆ ಕೊಯ್ತೆ ತುಲೆ. ಒಂದು ಬಚ್ಚಿರೆ, ನಮ್ಮ ಬಚ್ಚಿರೆ ನೇಪಲ ಉನಸಾದ್ ತಿನ್ಪುನಂಚ ಒಂಜಿ ಬಳಸುವ ಅತ್ತಂಡ ದೇವೆರೆಗೊಂಜಿ ದಾದ ಪನ್ಪುನು, ದೇವೆರೆಗೊಂಜಿ ನಮ್ಮ ಕಲಶಗು ಅತ್ತಂಡ ದೇವೆರ್ನ ಕೆಲಸಗ್ ಮಾತ ಉಪಯೋಗ ಮಲ್ಪುವ. ಅಂಚನೆ ಉಂದೆನ್ ಒಂಜಿ ನಮ್ಮ ಆರೋಗ್ಯಗ್ಲ ಬಳಸೊಲಿ ಪಂಡುದು ಯಾನ್ ನಿಕ್ಲೆ ತೋಜಿಪಾವೊಂದುಲ್ಲೆ. ಬೊಕ್ಕ ಆರೋಗ್ಯ ದೃಷ್ಟಿಡ್ ನಮ್ಮ ಉಂದೆನ್ ಮಲ್ತೊಂದುಲ್ಲ. ಇತ್ತೆ ಉಂದೆನ್ ಒಂಜಿ ನೆತ್ತ ತುದಿಲ ಪಂಡ ಕೊಡಿಲ ಕಡೆನ್ಲ ಕಟ್ ಮಲ್ತ್ ದೆಪ್ಪೊಡು. ಬೊಕ್ಕ ಕಟ್ ಮಲ್ತುಂಡಲ ಮಲ್ಪೊಲಿ, ಇಡಿಲ ಪಾಡೊಲಿ. ಅಂಡ ಕಟ್ ಮಲ್ತೆ ಪಾಡ್ಗ. ಉಂದೆತ್ತ ಒಂಜಿ ಚಟ್ನಿ ಮಲ್ಪುಗ ಅಂದುಲ್ಲೆ. ನಿಕುಲು ದಾದ ಮನ್ಪರ ತೂಲೆ. ಯಾನ್ ಮೂಲು ಒಂಜಿ ಒಂಜಿ ಪತ್ತ್ ಇಪ್ಪು, ಒಂಜಿ ಪತ್ತ್ ಪದ್ರಾಡ್, ಯಾನ್ ಲೆಕ್ಕ ಮಲ್ತಿಜಿ, ಒಂಜಿ ಪತ್ತ್ ಪದ್ರಾಡ್ ಇಪ್ಪು. ಪಂಡ ಎಂಕುಲು ನಾಲ್ ಜನ ಉಲ್ಲ. ಈ ನಾಲ್ ಜನಕ್ಕೋಸ್ಕರ ಮಲ್ತೊಂದುಲ್ಲೆ. ಅಂಚಾದ್ ಈತ್ ಬಚ್ಚಿರೆ ದೆತೊಂದೆ. ನಿಕುಲು ಒರಿಯಾಗ ಅತ್ತಂಡ ಇರುವೆರೆಗ ಪೂರ ಆಂಡ ಒಂಜಿ ನಾಲ್ ಐನ್ ಬಚ್ಚಿರೆ ಯಾವು. ಪನ್ನಗ ನಮ ದಾದ ಗೊತ್ತುಂಡೆ, ನಮ ಇತ್ತೆ ನಮ್ಮ ಬಚ್ಚಿರೆ ತಿನ್ಪುಜ, ತಿನ್ನುಂಡಲ ಅವೆನ್ ಉಬ್ಬಿವ ಅತೆ. ಐಕ್ ಉಂದು ನಮನ ಶರೀರಗು ಪೋಣುಂದಾಂಡ ಉಂದು ಮಸ್ತ್ ನಂಕ್ ಆರೋಗ್ಯಗ್ ಎಡ್ಡೆ ಪಂಡುದು ನಮ ಉಂದು ದೆತೊಂದೈತೆ. ಪನ್ನಗ ಜೀರ್ಣಶಕ್ತಿಗ್ ಎಡ್ಡೆ, ಬೊಕ್ಕ ಬಾಯಿಗ್ ರುಚಿ ಇಪ್ಪುಜತೆ, ಅಪಗ ಎಡ್ಡೆ ಆಪುಂಡು. ಐಕ್ಕೋಸ್ಕರ ನಮ ಮಲ್ಪುನಂಚಿನ ಒಂಜಿ ಚಟ್ನಿ ಉಂದು. ಉಂದು ಇತೋರ್ತು ಏರ್ಲ ಮಲ್ತುದು ಜೆರ್ಂದು ಎನ್ನುವೆ. ಪನ್ನಗ ಉಂದೆನ ನಮ ಬಂಜಿ ಬೆನೆಗ್ ಒಂಜಿ ಅದಾತ ಲತ್ತ್ ಬಚ್ಚಿರೆಗ್ ಒಂಜಿ ಚೂರು ಓಮ ಪಾಡ್ದು ಅಗ್ಗಿದು ನಿಂಗುನಂಚಿನ ಒಂಜಿ ಕ್ರಮಲ ಉಂಡು. ಅವು ಬಂಜಿ ಬೆನೆಗ್ ಬಾರಿ ಎಡ್ಡೆ ಆಪುಂಡು. ಬೊಕ್ಕ ಒಂಜಿ ಮಸ್ತ್ ಶೀತ ಆನಗ ಬಚ್ಚಿರದ ರಸಕ್ಕು ಚೂರು ಸುಣ್ಣ ತಾಗದು ಕೆಕ್ಕಿಲಿಗೆ ನಮ್ಮ ಕಂಟೆಲಿಗೆ ನಮ್ಮ ತಾಗವುನಲ ಉಂಡು. ಆಂಡ ಆರೋಗ್ಯಗು ನಮ್ಮ ಅಡಿಗೆಗ್ ಬಳಸುನ ಒಂಜಿ ಯಾನ್ ನಿಕ್ಲೆಗಾನಿ ಬೀಡ ಪನ್ನಗ ತಿಂಡಿ ಒಂಜಿ ಮಲ್ಪುನಲ ತೋಜಾದಿತ್ತೆ. ಏತ್ ಜನ ಮಲ್ದಾರ್ ಗೊತ್ತುಜ್ಜಿ. ಅಂಚ ಇನಿ ಒಂಜಿ ಚಟ್ನಿ ಮಲ್ಪುಗಂದುಲ್ಲೆ. ಅವು ಐಕ್ ದಾದ ಪಾಡೊಡು ವಾ ರೀತಿ ಮಲ್ಪುನು ಪನ್ಪುನ ತೋಜಾವೈತೆ. ಈ ಬಚ್ಚಿರನ ಎಕಡ ಪಣ್ಣಲ್ಕ ಕಡೆ ಕೊಡಿ ದೆತ್ತುದು ಒಂಜಿ ಒಂತೆ ತುಂಡು ಮಲ್ತೊನ್ಗ, ತಾಯ ಬಣ್ಣ ಒಂಚೂರು ಬೇಗ ಬಾಡ್ಯಾರಗೋಸ್ಕರ. ಬೊಕ್ಕ ತುಲೆ ನಮ ಈತ್ ಪನ್ನಗೊಂಜಿ ಅರ್ಧ ಕಪ್ಪುದಾತ್ ತಾರಾಯಿ ದೆತೊಂದ. ಬೊಕ್ಕ ತುಲೆ ಒಂದು ಮುಂಚಿ, ಮುಂಚಿ ನಂಕ್ ಖಾರ ಪಂಡ ಬಚ್ಚಿರೆಲ ಒಂತೆ ಖಾರ ಇಪ್ಪುಂಡು, ಅಂಚ ಏತ್ ಬೋಡಾತ್ ತೂದು ಪಾಡೊನ್ಲೆ. ಒಂದು ನಾಲ್ ಜನಕ್ಕೆ ಐನೆಟ್ಟ ಹತ್ರ ಒಂಜಿ ಐನಾಜಿ ಮುಂಚಿ ಉಂಡು. ಬೊಕ್ಕ ಒಂಜಿ ಒಂತೆ ಪುಳಿ, ಒಂಚೂರು ಕಪ್ಪುದ ಪುಳಿ, ಪುಳಿ ಜಾಸ್ತಿ ಉಂಡು ಅಂಚ ಅದು ಒಂತೆ ಎಲ್ಯ ದೆತ್ತುದಾನ. ಒಂಜಿ ತುಂಡು ಬೆಲ್ಲ, ಬೊಕ್ಕ ಒಂಜಿ ಅರ್ಧ ಚಮಚ ಜೀರಿಗೆ. ಈತೆನ್ ನಮ ದೆತೊಂದ. ಉಂದೆನ್ ಒಂಚೂರು ನಮ ಬಾಡಾವೊಡು ಪೋಯತೆ. ತೆತ್ತುಲೆ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ದೆ. ಅವು ಯಾನ್ ತಾರಾಯಿದ ಎಣ್ಣೆ ಪಾಡ್ದೆ, ನಿಕ್ಲು ಒವ್ಲ ಪಾಡೊಲಿ. ಐಕ್ ನಮ ಎಕಡೆ ದೆತ್ತಿನ ಮುಂಚಿನ ಪಾಡ್ಗ. ಮುಂಚಿ ಪಾಡ್ದು ಒಂಚೂರು ಮೂಪುಗ. ನಮ ಇತ್ತೆ ಜೀರಿಗೆ ಪಾಡ್ಗ ಐತಿ. ಜೀರಿಗೆ ಪಾಡ್ದು ಹೆಚ್ಚ ಪೊರ್ತು ಪೋಪಿನ ಬುಡ್ಚಾವು, ಕರೆಂಟ್ ಉಂಡು. ಐಕ್ ಬಚ್ಚಿರೆನ್ ರಡ್ಡ್ ರಡ್ಡ್ ತುಂಡು ಮಲ್ತ್ ಪಾಡೊಂದೆ. ಒಂತೆ ಬಾಡೊಡು, ಒಂತೆ ಬಾಡ್ಂಡ ಯಾವು. ಇತ್ತೆ ತೂಲೆ ನಮ ಅವೆನ್ ಒಂತೆ ಬಾಡಾದಾಂಡ್ ಹೆಚ್ಚದಲ ಕರ ಒಂದು ಕಾಯಿನ್ ಬೊಡ್ಚವು ಒಂಚೂರು ಬಾಡ್ಂಡ ಯಾವು. ಐಕ್ ನಮ ಎಕಡೆ ಪಿರ ದೀತಿನ ತಾರಾಯಿನ್ ಪಾಡ್ದು ಬೊಕ್ಕ ಬೆಲ್ಲ ಪುಳಿನ್ ಪಾಡ್ದು ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಅವೆನ್ ಮಿಕ್ಸಿ ಮಲ್ಪುಗ. ಉಂದು ಒಂತೆ ಚೌಳಿ ಆವೊಡು, ಚೌಳಿ ಆದ್ ಒಂತೆ ನಮ ಅವೆನ್ ಮಿಕ್ಸಿ ಮಲ್ಪುಗ. ಇತ್ತೆ ತೂಲೆ ಚಟ್ನಿ ಉಂದು ಕಡೆದಾಂಡ್. ಐಕ್ ನಮ ಒಂಜಿ ನೀರುಳ್ಳಿ, ಒಂಜಿ ಇಡ್ಜಿದ ರಡ್ಡ್ ನಿಕ್ಲ್ ನಿಕ್ಲ್ನ ಒಂಜಿ ಇಷ್ಟೊಗು ತಕ್ಕ ನೀರುಳ್ಳಿ ಬೊಕ್ಕ ಒಂಜಿ ಟೊಮೆಟೊ, ಎಲ್ಯ ಒಂಜಿ ಟೊಮೆಟೊ ನಮ ಐಕ್ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಪಜ್ಜಿ ಬೊಡ್ಚಿಂದಿತ್ತಿನಕುಲು ಪನ್ನಗ ಜ್ವರ ಮಿನಿ ಎಂಚಿನ ಬರೊಂದಿತ್ತಿನಕುಲು ಅಂಚ ಪೂರ ಮಲ್ಪುನಂಡ ಒಂಜಿ ಚೂರು ಒಗ್ಗರಣೆ ದೀದ್ಲ ಮಲ್ಪೊಲಿ. ಒಗ್ಗರಣೆ ಬೊಡ್ಚಿಡ ಅಂಚೆನೆ ಒಂಚೂರು ಬೆಚ್ಚ ಮಲ್ಪೊಲಿ. ಪಂಡ ಟೊಮೆಟೊ ಒಂಚೂರು ಬೆಚ್ಚ ಮಲ್ತುದು ಐಕೆ ಒಂಚೂರು ನೀರುಳ್ಳಿ ಪಾಡ್ದು ಮಲ್ಪೊಲಿ. ಇಜ್ಜಿಡ ಹುಷಾರಿತ್ತಿನಕುಲು ಮಲ್ತುದು ಜೀರ್ಣಶಕ್ತಿಗೋಸ್ಕರ ಮಲ್ಪುನಂಡ ಇಂಚ ಮಲ್ಪೊಲಿ ಪಜ್ಜಿನೆ. ತೂಕ ನಮ್ಮ ಇತ್ತೆ ಪಾಡಿಯನೆಕ್ ಉಂದೆನ್ ಮಿಕ್ಸ್ ಮಲ್ಪುಗ. ಇತ್ತೆ ಮಿಕ್ಸ್ ಮಲ್ತಾಂಡ್ ನಮ್ಮ ಉಂದೆನ್ ಕಪ್ಪುಗು ಸರ್ವ್ ಮಲ್ಪುಗ. ತೂಲೆ ಕಪ್ಪುಡು ಈ ಥರ ಉಂಡು. ಉಂದು ಬಾರಿ ಶೋಕ ಆಪುಂಡು ತಿನರೆ. ಬಣ್ಣಗ ಮಾತ ಎಲ್ಲಿ ಜೋಕ್ಲೆ ಪೂರ ಒಂಚೂರು ಖಾರ ಖಾರ ಅವು ಅಂಡ ಮಲ್ಲಕ್ಲೆ ಗೆಡ್ಡೆ ಆಪುಂಡು, ಆರೋಗ್ಯಗ್ ಮತ್ತೆ ಎಡ್ಡೆ. ಜೋಕ್ಲೆ ಮಲ್ಪುನಕುಲು ಒಂಚೂರು ಬಚ್ಚಿರ ಒಂಜಿ ರಡ್ಡ್ ಮೂಜಿ ಪಾಡ್ಂಡಲ ಯಾವು ಅಂಚ ಮಲ್ಪುಲೆ ಮಲ್ತ್ ತೂಲೆ. ಜೋಕುಲೆ ಜಿಡ ಇಂಚ ಪೂರ ತಿನ್ಪುಜೆರತೆ ಅಂಚಿನಕ್ಲೆಗ್ ನಮ್ಮ ಒಂಜಿ ಚಟ್ನಿ ರೂಪೊಡು ಮಲ್ತ್ ಕೊರೊಲಿ. ಒಂಚೂರು ನೆಕ್ಕ ನನ್ನಲ ಬೋಡಂಡ ಕ್ಯಾರೆಟ್ ಪೂರ ಪಾಡೊನೊಲಿ, ತೆಕ್ಕರೆ ಕ್ಯಾರೆಟ್ ಪೂರ ಪಾಡ್ದು ಕೊರೊಲಿ ಪಂಡ ಜೋಕುಲು ತಿನ್ಪುಜೆರ್ ನಂಕೆ ಅಂಡ ಇಂಚನೆ ಮಲ್ಪೊಲಿ. ನಂಗೆ ಎಂಚ ಇಷ್ಟ ಅಂಚ ಮಲ್ತುದು ಆರೋಗ್ಯನ ತೂವೊನ್ಗ. ನಿಕ್ಲೆಗ್ ಇಷ್ಟ ಆಂಡ ಒಂದು ಮಲ್ತಿನ ರೀತಿ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಏರು ವಿಜಯ ಲಾಕ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚಂಡ ನಮ್ಮ ಎಲ್ಲ ಎಡ್ಡೆ ವೀಡಿಯೋ ತಿಕ್ಕುಗ. ಬಾಯ್.